ಹಾಯ್ ಮಾತೆರೆಗ್ಲ ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ. ಸೊ ಇನಿ ಸ್ಪೆಷಲ್ ಪಂಡ ಕೃಷ್ಣ ಜನ್ಮಾಷ್ಟಮಿದ ನೆಕ್ಸ್ಟ್ ಡೇ ಎಂಕುಲು ಬಾಲೆಗ್ ಕೆಬಿ ಕುತ್ತಾದಿನ ವೀಡಿಯೋ ಉಂದು. ಸೊ ಕೆಬಿ ಕುತ್ತಾಯರೆ ಎಂಕುಲು ಎನ್ನ ಹಸ್ಬೆಂಡ್ ಅಕ್ಕನಿಲ್ಲಾಗ್ ಬೈದ ಮೂಲು ದೇವೇರ್ನ ಸಾನ್ನಿಧ್ಯ ಪಂಡ ಚಾಮುಂಡೇಶ್ವರಿ ಕ್ಷೇತ್ರ ಉಂದು. ಅಂಚೆ ಎಂಕುಲು ಮೂಲು ಕೆಬಿ ಕುತ್ತಾಗ ಬಂದು ಡಿಸೈಡ್ ಮಂತ ಬಾಲೆಗ್ ಅಂಚೆ ಎಂಕುಲು ಬಾಲೆಗ್ ಪತ್ತೊಂದು ಮೂಲು ಕೆಬಿ ಕುತ್ತಾಯರೆ ಬೈದ ಬಾಲೆಗ್ ರನ್ನಿಂಗ್ 6 ಮಂತ್ ಆದ್ 7 ಮಂತ್ ಇತ್ತೆ. ಸೊ 7 ಮಂತ್ ಕುತ್ತಾಗ ಬಂದು ದೇವೆರ್ನ ಪೂಜೆ ಒಂದುಂಡು. ಒಂದು ಏಪಲ ನಿತ್ಯ ಆಪಿನನೆ ಪೂಜೆ, ಡೈಲಿ ಮುಲ್ಪ ಪೂಜೆ ಆಪುಂಡು ಕಾಂಡೆ. ಅಂಚ ಇನಿ ಅನ್ನೆ ಅಮ್ಮ ಪೂರ ಕಾಂಡೆನೆ ಬೈದೆರ್ ಕೆಬಿ ಕುತ್ತಾಯರೆ ಉಂಡು ಪಂದ್ ಬಾಲೆಗ್ ಬೈದೆರ್. ಬೊಕ್ಕ ನೆಕ್ಸ್ಟ್ ಬಾಲೆಗ್ ಇನಿ ನುಪ್ಪುಲ ಕೊರಿಯೆರುಂಡು. ಫಸ್ಟ್ ಟೈಮ್ ಟೆಂಪಲ್ ಪೋದು ಬಾಲೆಗ್ ನುಪ್ಪು ಕೊರ್ಪಿನ ಒಂಜಿ ಉಂಡತೆ ಕ್ರಮ ಅವು ಇನಿಯೇ ಮನ್ಪೊಡು ಪಂದ್ ಅಂಚ ಟೆಂಪಲ್ಗ್ಲ ಪೋಯರೆ ಉಂಡು. ಅಂಚ ಇಲ್ಲಡೆ ಕೆಬಿ ಕುತ್ತವನಾಂಡ ಕ್ರಮ ಮಾತ ಉಂಡು. ಅವು ಕ್ರಮನ್ ಮನ್ಪೊಡಾಪುಂಡು ಇಲ್ಲಡೆ ಕೆಬಿ ಕುತ್ತವನಾಂಡ. ಎನ್ನ ಮಲ್ಲ ಮಗಲೆ ಕೆಬಿ ಕುತ್ತದಿನಿ ಎಂಕ್ಲೊಂಜಿ ಡಾಕ್ಟರ್ನಡ ಕ್ಲಿನಿಕ್ ಪೋದು ಪಂಡ ಬೇನೆ ಪಿನ್ ಕ್ಲಿಯರ್ ಆಪುಜಿ. ಸೊ ಅವು ಗನ್ ಶೂಟ್ ಮನ್ಪುನಗ ಗೊತ್ತಾಪುಜತ ಪಂದ್ ಫಸ್ಟ್ ದಲಿಗ್ ಎಂಕುಲು ಕೆಬಿ ಕುತ್ತದಿನ ಅಂಚ. ಈ ಸಲ ಬಾಲೆಗ್ ಅಂಚನೆ ಕುತ್ತಗ ಪಂದ್ ಎನ್ನಿ ಬೊಕ ಎಂಗನ ಪ್ಲ್ಯಾನ್ ಚೇಂಜ್ ಆಂಡ್ ಅವು ಮೂಲೆ ಮನ್ಪುಗ ಪಂದ್ ದಾಂಡ್ ಪಾತೆರ್ನಾಗ ಅಂಚಾದ್ ನಕ್ಕಲ ಹಸ್ಬೆಂಡ್ ನಕ್ಕಲ ಪಂಡೆದ ಮೂಲೆ ಮನ್ಪುಗ ಪಂದ್ ಅಂಚ ದೇವೆರ್ನ ಕೈತಲತೆ ಅಂಚ ಮೂಲು ಕ್ರಮ ಪೂರ ಮಂತೊಂದುಲ್ಲ. ಅಂಚ ಕ್ರಮನ್ ಪೂರ ಮಂತೊಂದುಲ್ಲೆರ್. ಅವು ಅರಿ ತಾರೈ ಪೂರ ಗಣಪತಿ ದೀಪುಂಡು ಪನ್ಪೆರ್ ಅಂಚ. ಸುರುಕು ಪೆನ್ನಡ್ ಮಾರ್ಕ್ ಪಡೊಂದುಲ್ಲೆರ್ ಕೆಬಿ ಕುತ್ತಾಯರೆ. ಪೆನ್ನಡ್ ಮಾರ್ಕ್ ಪಡ್ರೆನೆ ಬುಡುಪು ಜಲ್ ಪಾಪ. Cingkli, ana, ania, ana. Wah. Super ya. Second कर ले माँ. Wah. Munde jaja, de bangaro. Apura pali tu ni de bangaro.
ಬಂದಿನಿ ಏನ್ ಬಂದಿನಿ ನ್ಯಾಮೊಂಡದು ಬಲ್ಲೆ ಬಕ್ಕ ನಮ್ಮ ಎಲ್ಲದಕ್ಕ ಇಡ್ಲಿ ಪುರ ತಿನ್ಕಾವೆ ಬಕ್ಕ ಅಜ್ಜಿ ಎಲ್ಲರೂ ರೊಕ್ಕ ನಮ್ಮ ಮೂದ ಪುರ ತಿನ್ಕಾವೆ ಬಾಬಾ ಗುಂಡು ಗುಂಡು ಚೋಕು ಬಾಬಾಗೆ ಚೋಕು ಚೋಕಾಂಡ್ ಏತು ಪೊಲ್ಲುಂಡು ತುಲ್ಲೇವೋ ಏತು ಪೊಲ್ಲುಂಡು ಸೊ ಅಂಚಕ್ಕೆ ಬಿ ಒಂಜಿ ಕುತ್ತದ ಉಂಡು ಬಾಲೆದ ಬಕ್ಕ ದಾದ ಪಂಡ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತಿಲ್ಲ ಫ್ರೆಂಡ್ಸ್ ನೆಕ್ಸ್ಟ್ ವೀಡಿಯೋ ಚಿಕ್ಕ ಬಾಯ್ ಬಾಯ್